Hello everyone, welcome to KICHUCOOKS. Ini anonji special ಆದ egg gravy mantade. Tule hotel style de mantade. Encha mantade pura tule mast different adundu. Oka anikla support mast important enke. Okay tule. Yanu 6 egg de tonde. Yanonji ತೆತ್ತಿದ ಬಗ್ಗೆ ಒಂಚೂರು ಮಾಹಿತಿ ಕೊಡ್ಪೆ. ತೆತ್ತಿ ಏಪಗಲ ನಮ್ಮ ಆಯಿಲ್ಡ್ ಫ್ರೈ ಮನ್ಪುನಾಗ ತೆತ್ತಿಗೆ ಇಂಚ ಚಾಕುಡು ಇಂಚ ಮನ್ಪೊಡು ಹೊಟ್ಟೆ ಮನ್ಪೊಡು ಇಂಚ ಅಪ್ಪಗ ನಮ್ಮ ಆಯಿಲ್ಡ್ ನಮ್ಮ ಫ್ರೈ ಮನ್ಪುನಾಗ ಮೂನೆಗೆ ರಟ್ಟುಜಿ ಎಣ್ಣೆ ಎಂದು ಬ್ಲಾಸ್ಟ್ ಅಪ್ಪುಜಿ ಪುರ ಒಂಚೂರು ಹುಷಾರಾದ ಮನ್ಪುಲೆ ಹೊಸತು ಕಲ್ಪನ ಜೋಕುಲು ಪೊಂಜೋಕುಲು ಚೂರು ಹುಷಾರಾದ ಉಪ್ಪುಲೆ ಇಂಚ ಕೊಂಚ ಮಾರ್ಕ್ ಮಂತನ ನಮ್ಮ ಆಯಿಲ್ಡ್ ಫ್ರೈ ಮನ್ಪುನಾಗ ತೆತ್ತಿ ರಟ್ಟುಜಿ ಹೊಸತು ಕಲ್ಪನ ಜೋಕ್ಲೆ ಗೊಂಜಿ ಯಾನು ಏನ ಟಿಪ್ಸ್ ಆತೆ ಇತನೆ ಕೊಂಚೂರು ಉಪ್ಪು ఒక ಚೂರು ಟರ್ಮರಿಕ್ ఒక ಚೂರು ಚಿಲ್ಲಿ ಪೌಡರ್ ಇದನ್ನು ಕ್ಲೀನ್ ಆಗಿ ಮಿಕ್ಸ್ ಮಾಡೋಣ ಆವಾಗ ಮತ್ತೆ ತವದಿತ್ತೆ ಈಗ ಚೂರು ಆಯಿಲ್ ಪಡೆದ ಮೊಟ್ಟೆ ಪಡೆದ ತೆತ್ತಿ ಆಯಿಲ್ ತೆತ್ತಿನ ಫ್ರೈ ಮಾಡ್ಕೊಂಡಲ್ಲ ಬೋಂಡಾಡ ಚೆನ್ನಾಗಿ ಪಾಡ್ಲೆ ತೆತ್ತಿ ಇದನ್ನ ಆಯಿಲ್ ಫ್ರೈ ಮಾಡ್ಕೊಳ್ಳಿ ಆಯಿಲ್ ಫ್ರೈ ಮಾಡ್ತಾನೆ ಮಸ್ತ್ ಟೇಸ್ಟ್ ಆಗುತ್ತೆ ಇತ್ತೆ ತವದಿತ್ತೆ ತವಕ್ಕೆ 3 ಸ್ಪೂನ್ ಆಯಿಲ್ ಪಡ್ದೆ ಆಯಿಲ್ ಬೆಚ್ಚನಗ ಒಂಜಿ ರೆಡ್ ಈರುಳ್ಳಿ ರೆಡ್ ಟೊಮೆಟೊ ಒಂಜಿ ತುಂಡು ಶುಂಠಿ ಒಂಜಿ ತುಂಡು ಬೆಳ್ಳುಳ್ಳಿ ನೆನಪರ ಫ್ರೈ ಮಾಡ್ತದ ನಿಕ್ಲೆ ಗ್ರೇವಿ ಜಾಸ್ತಿ ಬೋಡಾಂಡ ಜಾಸ್ತಿ ಈರುಳ್ಳಿ ಜಾಸ್ತಿ ಪಡೋಲಿ ಒಂಜಿ ಈರುಳ್ಳಿದ ಬದಲು ಮೂಜಿ ಈರುಳ್ಳಿ ಪಡೋಲಿ ಟೊಮೆಟೊ ರೆಡ್ಡದ ಬದಲು ಮೂಜಿ ಪಡೋಲಿ ಪೂರ ಸಾಮಾನು ಜಾಸ್ತಿ ಮನ್ಪುಲೆ ಇತ್ತೆ ಫ್ರೈ ಮನ್ಪುವೆ ಇತ್ತೆ ಏನು ಆಯಿಲ್ಗೆ ಪಾಡುವೆ ಫ್ರೈ ಮನ್ಪುಗ ಏನು ರೆಡ್ ಈರುಳ್ಳಿದೆ ತಂದೆ ಒಂಚೂರು ಕಲರ್ ಚೇಂಜ್ ಆಗೋಡು ಈರುಳ್ಳಿದ ಫ್ರೈ ಮನ್ಪುಗ ಬೆಳ್ಳುಳ್ಳಿನ ಕಟ್ ಮಂತ್ ಪಾಡ್ಲೆ ಇದನ್ನ ಮೋನೆಗೆ ಪೂರ ರಟ್ಟುಂಡು ಇದನ್ನಕ್ಕೆ ಟೊಮೆಟೊ ಪಾಡುವೆ ಏನು ರೆಡ್ ಟೊಮೆಟೊ ತೆತ್ತಂದೆ ಇದು ಟೊಮೆಟೊ ಸ್ಮೂತ್ ಅವಡು ಹಾತ್ ಫ್ರೈ ಮನ್ಪುಗ ನಿಂದು ಸ್ಮೂತ್ ಅವಡಣ್ಣ ಒಂಚೂರು ಉಪ್ಪು ಪಾಡ್ಗ ಉಪ್ಪು ಪಂಡ ಬೇಗ ಫ್ರೈ ಹಾಕೋಣ ಈಗ ಶುಂಠಿ ಪಡೊಂದುಲ್ಲೆ ಶೋಕುಡು ಫ್ರೈ ಆಗೋಡು ಆಯಿಲ್ದೆ ಟೊಮೆಟೊ ಈರುಳ್ಳಿ ಪೂರ ಶೋಕುಡು ಬೇಯೋಡು ಜಾಸ್ತಿ ಫ್ರೈ ಆಯಿನಾತ ನಮಗೆ ಗ್ರೇವಿ ಮಸ್ತ್ ಟೇಸ್ಟ್ ಬರ್ಕೊಂಡು ಈಗ 1 ಸ್ಪೂನು ಕೊತ್ತಂಬರಿ ಪೌಡರ್ ಪಡ್ದ ఒక ಚೂರು ಟರ್ಮರಿಕ್ ఒక 1 ಸ್ಪೂನ್ ದಾತ ಜೀರಿಗೆ ಪೌಡರ್ ಇತ್ತೆ 1 ಸ್ಪೂನ್ ಚಿಲ್ಲಿ ಪೌಡರ್ ಖಾರ ಎತ್ತು ಬೋಡು ಆತ 1 ಸ್ಪೂನ್ ಚಿಲ್ಲಿ ಪೌಡರ್ ಪಡ್ಗ ನೀನು ಶೋಕುಡು ಫ್ರೈ ಮಾಡ್ಕೊಡು ಇದು ಸ್ಮೆಲ್ ಪೂರ ಪೋಯಿನ ಆತ ಫ್ರೈ ಮಾಡ್ತದ ಇದು ಒಂಜಿ 2 ಸ್ಪೂನ್ ದಾತ ತೆಂಗಿನ ತುರಿ ಪಡೊಂದುಲ್ಲೆ ಇದು ಶೋಕದು ಕ್ಲೀನ್ ಅದು
ಫ್ರೈ ಮಾಡ್ತದ. ಯಾನು ಹೋಟೆಲ್ ಸ್ಟೈಲ್ ಎಗ್ ಗ್ರೇವಿ ಮಂತೊಂದುಲ್ಲೆ ಮಸ್ತ್ ಟೇಸ್ಟ್ ಅದು ಬರ್ಕೊಂಡು ಇದು ಯಾವ ನಾನು ಸ್ಟವ್ ಆಫ್ ಮಂತೊಂದುಲ್ಲೆ ಒಂದು ಫುಲ್ ಚೌಳಿ ಆಯ್ಬೊಕ್ಕ నేను ಗ್ರೈಂಡ್ ಮನ್ಪೊಡು. ಇತ್ತೆ ಕೂಲ್ ಆತುಂಡು నేను ಗ್ರೈಂಡ್ ಮನ್ಪುಗ. ಚೂರು ನೀರು ಪಡೆದು ಗ್ರೈಂಡ್ ಮನ್ಪುಗ. ಇತ್ತೆ ತವದಿತ್ತೆ ಈಗ ಚೂರು ಆಯಿಲ್ ಪಡ್ದ ಒಂದುವೇ ತವಕ್ಕೆ ಇತ್ತೆ ನಾನು ಗ್ರೇವಿ ಪೂರ ಗ್ರೇವಿ ರೆಡಿ ಆತಂದ್ರೆ ನೆಕ್ ಎಗ್ ಪಡ್ದ ತೆತ್ತಿ ಪಡ್ದ ಸೂಪರ್ ಆದ ಹೋಟೆಲ್ ಸ್ಟೈಲ್ ಗ್ರೇವಿ ರೆಡಿ ಆಂಡ. ಹೋಟೆಲ್ ಸೇಮ್ ಇಂಚನೆ ಮನ್ಪೇರ ಚಪಾತಿಗೆ ಪರೋಟಗೆ ದೋಸೆ ಮಸ್ತ್ ಎಡ್ಡೆ ಹಾಕೊಂಡು ನಿಕ್ಕಿಲ್ಲ ಮನ್ಪುಲೆ ಇಲ್ಲಡು ಮತ್ತೆ ಸರ್ವ್ ಮಾಡ್ತೆ. ಅದೇ ಹೋಟೆಲ್ ಸ್ಟೈಲ್ ಎಗ್ ಗ್ರೇವಿ ರೆಡಿ ಆಗ್ತಂಡು ಮಸ್ತ್ ಟೇಸ್ಟ್ ಆದಪ್ಪಂಡು.